Thank you, thank you. ಮೆಲ್ಲ ಆತಿರ್ಲ ಬುಲ್ಲಡ ಬುಲ್ಲಡೋದ್ಲತ್ತೆ. Thank place ಇಂಚ ಆತನು ಬಾರಿ ಡೇಂಜರ್ ಉಂಡು. ಕ್ಯಾಟ್ರಿಂಗ್ ಬಣ್ಣ ಬೂರ್ದೆ. Beton, beton. Ang kain natin. Taas, barpila ka malbili. ಮತ್ತೆ ನಮಸ್ಕಾರ, welcome to Manish Shetty vlogs. ವಿಷಯದಾದ ಪನ್ನಗ ಎಂಕುಲು ಒಂಜಿತೆ ಬೆದ್ರ ಪೋಂದಿಲ್ಲ ನಾ ಬಾರಿ ಬಂಗ ಆತನೆ. ನೀವು ಗಾಡಿ ಬಂದು ಬೂರ್ದು ಕೋಡೆ ಬೂರ್ದು ಬಂದು ಆತನೆ ನೀನು ಸರಿ ಮಲ್ತ ಎಂಕುಲು ಬೆದ್ರ ಪೋಂದಿಲ್ಲ. ಅಂಚ ನಮ್ಮ ಒಂಜಿ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ಒಂಜಿ ಗಂಟೆ ಬಟನ್ ಬಟ್ಟುದು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಅಲ್ಪ ಪುಚ್ಚ ಮೊಗರು, ಪುಚ್ಚ ಮೊಗರು ಬೇರನ್ನ ಬೈದಾರ. ಪುಚ್ಚ ಮೊಗರು ನೋಡಿ, ಪುಚ್ಚ ಮೊಗರು. ಓ ಆರ್ನು ಯಾರ್ದು? ಹಾಂ, ತುಲೆ ಎಂಚಿನ ನೀರು ಬೈದಿನ. ನಮ್ಮ ಮಾತೆಲ್ಲ ಭಾರಿ ಜಾಗ್ರತೆ ಅದು ಪೋಡಾಪುಂಡು. ಪೋಯಿ ಕ್ಯಾಮರಾಮ್ಯಾನ್ ಮನುಷ್ಯ ಜೊತೆ ಬಂದು ಬುಡಿ ಹಾಕಿದಂತಹ ಚೇತನ್ ಇವರಿಗೆ ಧನ್ಯವಾದಗಳು. ಬೈಕ್ ಬಂದು ಆಡಿಯರು ನಲ್ಲತ್ತೆ. ಇದೇ ಎಡ್ಡೆ ಪ್ಲೇಸ್ ಪುಚ್ಚೇರಿ. ಇಲ್ಲಿಗೆ ಯಾರನ್ನ ಬರೆತ್ತಿನ ಬಲೆ ಬತ್ತದ ತೂದು ಪೋಲಿ ಏರ್ಲ. ಒಂದೊಂಜಿ ಪ್ಲೇಸ್ ಹೆಂಗ್ ರೀಲ್ಸ್ ಮಲ್ತಿತ್ತ ವಿಷಯ ಬನ್ನಾಗ ಅಪ್ಪಗ ಬರ್ಸ ಬರ ಜೋರು ಬತ್ತಿತ್ತು. ನಾಂಡ ಇತ್ತೆಲ್ಲ ಬರ್ಸ ಬರ್ರೆ ಆತನು ಐಕೆ ರೈನ್ ಕೊಡ್ಬಾರ್ದು. ಬಾರಿ ಎಡ್ಡೆ ಪ್ಲೇಸ್. ಒಂದು ಅರೆಗಾಲಡ್ ಬತ್ತನ ಅಂಡ ಬಾರಿ ಎಡ್ಡೆ ಪ್ಲೇಸ್. ಮೀನು ಮಾತ ಬತ್ತೊಂದಿತ್ತ. ನಾನು ಇತ್ತ ಮೀನು ಬತ್ತನ ದೇವರಾಜ್ ಉಂತರಿಜ್ಜಲ್ಪ. ಅಂಚನೆ ಒಂಜಿ ರೆಸಾರ್ಟ್ ಬಾರಿ ಪೊರ್ಲು ದಾಪುಂಡು. ಆಯ್ನಾತ್ ಬೇಗೋಡು ಹಿಂಗೆ ರಾಂಗ್ ರೂಟ್ ಪೋಂದಿಲ್ಲ ಅನ್ನ ಮಲ್ಲತ್ತು ದೇವೇರು ಉಲ್ಲೇರು. ಅಂಚೆ ಎದುರು ಬಸ್ ಬರೋದು ನಮ್ಮ ಪೋಯಿ. ಕೋಡೆ ಬಾರಿ ಬಂಗ ಆತನೆ ಕಲ್ಲ ಬೈಕ್. ವಿಜಯ ಬಣ್ಣಗ ಇತ್ತೆ ಮಾತಿರ್ಲ ಒಂಜಿ ಬೈಕ್ ಟೂ ವೀಲರ್ ಯೂಸ್ ಮಲ್ಪುನಕುಲು ಐನಾತ್ ನಮ್ಮ ಈ ಟ್ಯಾಂಕ್ ತಲ್ಪ ಒಂಜಿ ಉಂದು ಪಾಡ್ ನೆಟ್ಟೆ ಕವರ್ ಮತ್ತೆ ಬಣ್ಣಗ ನೀರು ಪೋದು ಇನ್ನಿ ತುಲೆ. ಹೊಸಾತ ಕವರ್ ನೋಡಿ ನೋಡಿ ಜನರೇ, ಹೊಸಾತ ಕವರ್. ಬಂಟ್ವಾಳದಲ್ಲಿ ಇತ್ತು ಕವರ್, ಅದನ್ನ ಹಾಕೊಂಡು ಬಂದದ್ದು ನಾವು. ಈಗ ಬಂದು ಬೀಲಿಲ್ಲ, ಇನ್ನು ಬೀಳುದಿಲ್ಲ ಅಂತ ಒಂದು ನಂಬಿಕೆ ನಮಗೆ ಕೊಟ್ಟಿದ್ದಾರೆ ಇವರು. ಈಗಲ್ಲ ಬಿಟ್ಟ ರಾಜೇಶ್ ಅಣ್ಣ ಒಂಜಿ ನಂಬಿಕೆ ಕೊಡ್ತಾರೆ. ಬಂದು ಬೂರುಜಿ ನಾನು ಈ ಟೆನ್ಷನ್ ಕೊಡ್ತೀವಿ ಒಲ್ಪಲ್ಲ ಬಂದು ಬೂರುಜಿಂದೆ. ಸಿಟಿ 100 ಬದುಕು ಈಗ ಸುಲಭ. ನೋಡಿ, ಇದು ತಾಕೋಡೆ ಪ್ಲೇಸ್, ಇದು ತಾಕೋಡೆ ಪ್ಲೇಸ್. ನೆಟದ ಪನ್ಪೆ ವಿಷಯದಾದ ಪನ್ನಗ ನೆಟ್ ಎಂಕುಲು ಯಾನೋರ ಕ್ಯಾಟ್ರಿಂಗ್ ಬಣ್ಣ ಬೂರ್ದೆ. ಕ್ಯಾಟ್ರಿಂಗ್ ಬಣ್ಣ ಬೂರ್ದು ವಿಷಯ ಬನ್ನಾಗ ಅಪ್ಪಗ ಎಂಕುಲೊಂಜಿ ಕ್ಯಾಟ್ರಿಂಗ್ ಪೋಂದಿತ್ತ. ಕಾಲೇಜ್ ಟೈಮ್ ಕ್ಯಾಟ್ರಿಂಗ್ ಹೋಗ್ನಪುರ ಬಾರಿ ಮಾರ್ಲ ಚಂಚ ಪೋಂದು ಉಪ್ಪುನಾಗ ಒಂಜಿ ಪ್ಲೇಸ್ ಬರ್ತದೆ. ಎಂಕಲ್ನ ಗಾಡಿ ಕಂಕನೆ ಕೂರ್ದಿತ್ತು. ದೇವ್ರ ದೇಡಿ ಏರೆಗ್ಲ ದಾಲ ಆತಿಜಿ. ಅವ ವಿಷಯ ಒಲ್ಪ ಪ್ಲೇಸ್ ಅಂತ ಪನ್ಪೆ ಪೋಯ್. ಇದೆ ಬಾರಿ ಒಂಜಿ ಪೊರ್ಲುದ ಪ್ಲೇಸ್ ಇಂದೆ. ಒಂದು ಟರ್ನ್ ಹತ್ತು ಈ ಟರ್ನ್ ಮಿನಿ ಎಂಕುಲು ಬೂರ್ದು ಅಂದಾಂಡ ಪೊರ್ಬುಲ್ನ ಜಾಲ್ಡಿತ್ತದು. ಎಂಕುಲು ಬಜ್ಜೆ ನುಂಗರೆ ವಾಡ್ರಾಗ ಆತು. ಇಂದೆ ಒಂದು ಪ್ಲೇಸ್ ಇಡ್ ಅಡೆ ಮುಟ ಬತ್ತದ ಗಾಡಿ ಉಂತುದಿತ್ತು ಎಂಕಲ್ನ. ಅದೇ ಅಲ್ಪ ಬತ್ತದ ಎಂಕಲ ಗಾಡಿ ಉಂತುದಿತ್ತು. ದೇವ್ರ ದೇಡಿ ಏರೆಗ್ಲ ದಾಲ ಆತಿಜಿ. ನಮ್ಮ ತಾಕೋಡಿ ಟಪ್ಪ ಉಪ್ಪುನ ಭಾರಿ ಡೇಂಜರ್ ಉಂಡು ಪ್ಲೇಸ್. ಆಯ್ನ ಆತನೇಟ ಕತ್ತಲೆದ ಪೊರ್ತು ನಮ್ಮ ಪೋಪುನಕುಲು ಇತ್ತಿನ ಹೊಸಬೆಟ್ಟು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿ. ಆಯ್ನಾತ್ ನೆಟ ಒಂಚೂರು ಜಾಗ್ರತೆ ಇಡ. ಆಯ್ನಾತ್ ಬೇಗ ಪೋಂಡ ಬೆಸ್ಟ್. ದಯಪನ್ನಾಗ ಪರಿಸರದ ಪಂಡ್ರೆ ಪೂಜಿ ದಾಲ ಆರೆ ಬಲ್ಲಿ. ನಮ್ಮ ಜಾಗೃತಿ ನಮ್ಮ ಇತ್ತಿನ ದಾಂಡ ಎಡ್ಡೈತೆ ಅನ್ನ ಮುಲ್ಪದ ಪ್ಲೇಸ್. ಬೊಕ್ಕೊಂಜಿ ರಿಕ್ವೆಸ್ಟ್ ದಾದ ಬನ್ನಾಗ ಮುಲ್ಪಂಜಿ ಎಲ್ಲ ತೂವೊಂದಿತ್ತಾರಂದಾಂಡ ತಾಕೊಡಿದ ಪ್ಲೇಸ್ ಇದು. ಕತ್ತಲೆ ಬಣ್ಣ ಪೂರ ಬಾರಿ ಬೋಡಿಗೆ ಆಪುಂಡು. ನಮ್ಮ ಸ್ಟ್ರೀಟ್ ಒಂಜಿ ಕಂಬಗ್ ಲೈಟ್ ಲೈಜ್ಜಿ ಒಂಜಿ ತೂಯಿನಕುಲು ಏರಾನ್ಲ. ಒಂಜಿ ನಮ್ಮ ಪಂಚಾಯತ್ ವ್ಯಾಪ್ತಿ ಒಂಜಿ ತುಲೆ ಪ್ಲೇಸ್ ಇಂಚ ಆತನು ಬಾರಿ ಡೇಂಜರ್ ಉಂಡು. ನಮ್ಮ ಆಯ್ನಾತ್ ಜಾಗ್ರತೆ ಆಪುಂಡು. ಈ ಪ್ಲೇಸ್ ಮಾತ ದಾಲ ಆಪುಜಿ ಆಂಡ ನಮ್ಮ ಜಾಗ್ರತೆ ಎತ್ತಿನ ನಮ್ಮ ಎಡ್ಡೆ ಅಂದು ಆತೆ. ಮುಲ್ಪದ ಇಲ್ಲದ ಕುಲು ಮಾತೆರ್ಲ. ಈ ಮುಲ್ಪ ಹೊಸಬೆಟ್ಟು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿ ವರ್ಪಿನ ಮುಲ್ಪ ಸ್ಟ್ರೀಟ್ ಲೈಟ್ ಒಂಜಿ ಧೈರ್ಯ ಪೋಲಿ ಇಜ್ಜಿಂದ ನೆಟ ಬಾರಿ ಪೋಟಿಗೆ ಆಪುಂಡು. ಸೀರಿಯಸ್ಲಿ ಪಂಡ ಹೆಂಗ್ ಯಾನೆ ಅವರ ಪೋಟಿದೆ ನೆಟ ಬನ್ನಾಗ ಕತ್ತಲೆ ಬನ್ನ ಎಂಕುಲು ನಾ ಡ್ರಾಮರ್ದು ಬೆದ್ರದ್ದು ಬನ್ನಾಗ ಪೋಡಿದ. ಐಕೋಸ್ಕರ ಕೊರಿಯಾಗಂದತ್ತು ಮಾತೆರ್ರೆಗ್ಲ ಸೇರ್ಪಾತ ಒಂಜಿ ಯಾನ್ ಪನ್ನಿ ವಿಷಯ ಇಂಚ ಇಂಚ ಉಂಡು. ನಾನು ಎಡ್ಡೆ ಪ್ಲೇಸ್ ಉಂಡು. ಬೊಕ ಅವತ್ತೆ ಮುಲ್ಪ ಒಂಜಿ ಫಾಲ್ಸ್ ಉಂಡು. ಯಾನ್ ತೊಯ್ಪಾಯಿನಿಕ್ಲೆ ಫಾಲ್ಸ್ ಎಂಚ ಉಂಡು. ಒಂದು ತಾಕೊಡೆ ಫಾಲ್ಸ್ ಒಂದು ಮಿನಿ ಫಾಲ್ಸ್. ಜಸ್ಟ್ ಅಡೆಗೆ ಪೋದಾರ್ಕ ಒಂದೇ ಮುಲ್ಪ ತಾಕೊಡೆದ ಚರ್ಚ್ದ ದ್ವಾರಲ್ ಉಂಟು. ಇಂಡಿಕೇಟರ್ ಹಾಕಿ ಇಲ್ಲದಿದ್ದರೆ ಪರವಾಗಿಲ್ಲ, ಹೋಗುವ. ನೋಡಿ, ತಾಕೋಡೆ ದ್ವಾರ ನೋಡಿ, ತಾಕೋಡೆ ಚರ್ಚ್ ಒಂಜಿ ದ್ವಾರ. ಮುಲ್ಪದ ನಾವು ಇರುವೆಲ್ ಮತ್ತೆ ಬೋರೆ ಉಂಡದ. ಹಾಂ, ಗಂಟೆಲಗಟ್ಟೆ, ಗಂಟೆಲಗಟ್ಟೆಗೆಲ್ಲ ಹೋಗ್ಲಿಕ್ಕೆ ಆಗ್ತದೆ ಇಲ್ಲಿಂದ. ಮುಲ್ಪದ ಒಂದು ಗಟ್ಟೆ. ಹಾಂ, ಆಜಾ ಆಜ್ ಕಿಲೋಮೀಟ್ರ್ ಇತ್ತಂಜಿ ಎಡ್ಮ ಕಿಲೋಮೀಟರ್. ದಾಯಪನ್ನಗ ಟರ್ನ್ ಟರ್ನ್ ಸುಮಾರು ಉಂಡು. ಓ ಜೂಲಿ ಮಕ್ಕಳ ಲವ್ ಅಂದು ಇನಿಲ್ಲ ಏತ್ ಲವ್ ಹರ್ಸ್ ದಿಕ್ಕು. Julie, Julie, hi Julie, hey, hi Julie, hi hi. Local, local ಎಂಕು, local, local, local ಎಂಕು, local, local ಎಂಕು. ಅಯ್ಯ ಕಕ್ಕಚ್ಚಿ. ಸ್ಲೋ ಸ್ಲೋ ಬಲೆ, ಸ್ಲೋ ಸ್ಲೋ. ಅಂಚಿನ ಬಲೆ ಬಲೆ ಬಲೆ. ಕಮಾನ್, ಇಂಚಿ ಬಲೆ, ಇಂಚಿ ಇಂಚಿ ಬಲೆ, ಇಂಚಿ ಬಲೆ. Wow, nice. Thank you, thank you, thank you, thank you, thank you. ಮೂಡಬಿದ್ರೆಗೆ reach ಆಯ. ಇತ್ತ ಮುಲ್ಪ ಪೇಪರ್ ಮಿಲ್ ಒಂಜಿ ಪ್ಲೇಸ್ ಉಂಡು, ಅಲ್ಪಲ್ಲ ವಿಷಯ ಬನ್ನಗ ಮೂಡಬಿದ್ರೆ ಬೆದ್ರನೆ ಜೈನ ಕಾಶಿ, ವಿದ್ಯಾ ಕಾಶಿ ಅಂತ ಪನ್ಪೇರು. ಎಂಕ್ಲು ಪುದರ್ ಏನೊಂದಿತ್ತ ಅದೇ ಮುಲ್ಪ ಇತ್ತೆ ಇಡೆ ಬತ್ತ. ಅಲ್ಪ ಬನ್ನಗ ಒಂದು ನೋಡಿ ನೋಡಿ ಜನರೇ, ಪೇಪರ್ ಮಿಲ್. ಹಾಗೆ ಎಲ್ಲಿದ್ದೀವಿ ಈಗ? ತುಲೆ ಪ್ಲೇಸ್ ಬಾರಿ ಪೊರ್ಲುದ ಪ್ಲೇಸ್. ನಮಕೊಂಜಿ ಒಂಜಿ ದೂರ ಪೋಯ್ಲಕ ಫೀಲ್ ಆಪ್ ಮಾಡಾಗ ಒಂಜಿ ಚಾರ್ ಮಾಡಿದ ಪ್ಲೇಸ್ ಅಲ್ಲಿ ಪೋಯ್ಲಕ ಫೀಲ್ ಆಪುಂಡು. ಮಂಜುಶ್ರೀ ಕಂಬುಲ ನನ್ನ ತುಂಬಲ. ನೋಡಿ, ಕಂಬುಲ ನನ್ನ ತುಂಬಲ, ಕಂಬುಲ ನನ್ನ ತುಂಬಲ. ಮುಲ್ಪೊಂಜಿ ಬಾರಿ ಸ್ಟ್ರೈಟ್ ಪ್ಲೇಸ್ ಆಂಡಲ ಬಾರಿ ಪ್ರಾಬ್ಲಮ್ ರಾವೊಂದಿತ್ತು ಅಪಘಾತ ಒಲೆ. ಆಂಡ ಮುಲ್ಪ ದೇವಸ್ಥಾನ ಪೂರ ಆಯ್ ಬೊಕ್ಕ ಒಂಚೂರು ಬಾರಿ ಇದು ದೇವಸ್ಥಾನ, ಸ್ವಾಮಿ ದೇವರೇ. ಬಾರಿ ಎಡ್ಡೆ ಪ್ಲೇಸ್. ಮುಲ್ಪ ಸ್ಟ್ರೈಟ್ ಈ ಕಡೆ ಬಂಡಿಲ್ಲ ಕಣೆ ಪ್ಲೇಸ್ ಇತ್ತಿನಲ್ಲ, ಕೆಲವು ಅಪಘಾತ ಅತ್ತೆ ಆವೊಂದಿತ್ತು. ನಾನು ಒಂಜಿ ದೇವಸ್ಥಾನ ದೈಪ ಬತ್ತು ಅವು ಆಯ್ ಬೊಕ್ಕನ ಗೊತ್ತಿಜ್ಜಿ, ಐರ್ ತುಂಬ ಗೊತ್ತಿಜ್ಜಿ. ಅಂಡ ಅಲ್ಪರ್ದೊಕ್ಕ ಬಾರಿ ಮೂಡಬಿದ್ರೆ ಪ್ರಭಾತ್ ಸಿಲ್ಕ್. ನಿಕುಲು ಉಡುಪಿದ ಅಂಚಿಪುರ ಪೋಂಡ ಜಯಲಕ್ಷ್ಮಿ ಬೊಕ್ಕ ಗೀತಾಂಜಲಿ ಮುಲ್ಪದುಲೆ ಪ್ರಭಾತ್ ಸಿಲ್ಕ್ಸ್ ಮೂಡಬಿದ್ರೆ. ನೋಡಿ, ಸುಮಾರು ಒಂದು ಅಂಚಿನ ಡ್ರೆಸ್ ಎಂಚು ಎಂಕುಲಿತ್ತೆ. ಐಸ್ ಕ್ರೀಮ್ ತಿಂದು ಬರ್ತೀನಿ. ಅಂಚ ಅಲ್ಪ ಒಂಚೂರು ಐಸ್ ಕ್ರೀಮ್ ತಿನ್ನಕ ನಾಳೆ ಅವರ ಮಗುರುಚಿ ಡ್ರೆಸ್ ಶಾಪ್ ಬೊಕ್ಕ ಅವತ್ತಂದೆ ಕೆಲವು ಎಡ್ಡೆಡ್ಡೆ ಪ್ಲೇಸ್ ಉಲ್ಲ ಬೆದ್ರಾಡ್. ಬೆದ್ರಾಡ್ ಬರದಿನ ಬಲ್ಲಿ ನಮ್ಮ ನಿಕುಲು ಬುಧಾರ್ ಕೇಂದಿಪ್ಪ, ಕಾಲೇಜ್ ಬಂದ ಬುಧಾರ್ ಕೇಂದಿಪ್ಪ. ಜೈನ್ ಕಾಲೇಜ್, ಮಹಾವೀರ ಕಾಲೇಜ್, ಆಲ್ವಾಸ್ ಕಾಲೇಜ್ ಬೊಕ್ಕ ಅವತ್ತಂದೆ ಎಡ್ಡೆಡ್ಡೆ ಪ್ಲೇಸ್ ಉಂಡು. ಕಡಲಕೆರೆ, ಗಾಂಧಿ ಪಾರ್ಕ್ ಬೊಕ್ಕ ಓವಿ ಗೋಮಠ ದೇವರು. ಎಡ್ಡೆ ಪ್ಲೇಸ್ ಕುಡೊಂಜಿ ಬನ್ನಗ ನಮ್ಮ ಸಾವಿರ ಕಂಬ ಬಸದಿ. ಎಡ್ಡೆ ಪ್ಲೇಸ್ ಬಲೆ. ಬೊಕ್ಕ ಟೂರಿಸ್ಟ್ ಬೋಡಿತನ ಬೆದ್ರಾಡ್ ಬಾರಿ ಕಾಂಟ್ಯಾಕ್ಟ್ ಮಲ್ಪೆ. ನಿರ್ಮಲ ಟೂರಿಸ್ಟ್ ಉಂಡುಗೆ. ಒಂದೊಂಜಿ ಬಾರಿ ಖುಷಿತ್ತ ವಿಚಾರ, ನಮ್ಮ ತುಳುವೇರು, ನಮ್ಮ ತುಳುನಾಡು ಬಂದು ಒಂದು ನಮಕ್ ಬೆದ್ರ ಟು ಕಿನ್ನಿಗೋಲಿ ಪೋಪಿನ ರೂಟ್ ಉಂಟು. ಸುಮಾರು ಇಂಚಿನ ಬ್ಯಾನರ್ ಪಾಡ್ದೇರು, ಮಸ್ತ್ ಖುಷಿ ಅಣ್ಣ. ತುಳುನಾಡು ಇಡ್ತದೆ. ಅವೊಂಜಿ ಬ್ಯಾನರ್ ತೋರೆ ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ಅವತ್ತು ಒಂದು ನೋಡಿ, ಇಲ್ಲಿ ಬರುವಾಗ ಸ್ವಲ್ಪ ಹೆದರಿಕೆ ಆಗ್ತದೆ ನಮಗೆ. ಅಂಡ್ ಎಂಕುಲು ಇನಿ ಹೆಲ್ಮೆಟ್ ಪಾಡ್ದಿಜ, ಸ್ವಲ್ಪ ಏರ್ಲು ಇಜ್ಜಿರು. ದೇವ್ರ ದಯೆಟ್ ಹೆಲ್ಮೆಟ್ ಕಡ್ಡಾಯವಾದ ಪಾಡೋಡು. ಅಂಡ್ ಎಂಕುಲು ಮೆಲ್ಲ ಪೋದುಲ್ಲ. ಅಂಡ್ ಮೇತ್ ಮೆಲ್ಲ ಪೋಂಡಲ್ಲ, ಹೆಲ್ಮೆಟ್ ಪಾಡೋಡು ಕಡ್ಡಾಯವಾದ. ಅಂಡ್ ಇಂತ ಮೆಲ್ಲ ದಿತ್ತ ನೆತ್ತ ಕೊಂಡ ಕಾರ್ಕಳ ಬೆದ್ರಡ್ ಉಪ್ಪುನ ಕುಡೊಂಜಿ ಪವರ್ಫುಲ್ ಟೆಂಪಲ್ ಪನ್ನಗ ನಿಕ್ಲು ಮಾತೆಲ್ಲ ತೂದಿಪ್ಪಾರು, ಹನುಮಾನ್ ಟೆಂಪಲ್ ತೂಲೆ. ಎತ್ತರ ಪೇಟೆ ಒಂದು. ಎಸ್, ಫೈನಲಿ ಎಂಕುಲು ಬೆದ್ರಾಗ ರೀಚ್ ಆಯ್ತಾ. ಫಾಲ್ಸ್ ತೋಯ್ಪ ನಮ್ಮ ತಾಕರಡು ಮಿನಿ ಫಾಲ್ಸ್. ಅಂಚನೆ ನಮ್ಮ ಹೊಸಬೆಟ್ಟು ಗ್ರಾಮ ಪಂಚಾಯತ್ ಒಂಜಿ ಅಲ್ಪ ಇರ್ಲ ಲಾಗ್ ತುಯ್ಯರ್ನಾಂಡ ಒಂಜಿ ಅಲ್ಪ ಲೈಟ್ ಮರ್ಲೆ ನಿಕ್ ಅತ್ತೆ ಪನ್ಯ. ಲೈಟ್ ಪೂರ ಪಾಡಿದ ಎಡ್ಡೆ ವ್ಯವಸ್ಥೆ ಎಂಕ್ಲೆ ಮಡ ಪೋಪುನ ಕತ್ತಲೆ ಪೂರ ಪೋನಾಗ ಒಂಚೂರು ಬೋಡಿಗೆ ಆಮೇಲೆ ತಾಕೊಡ ಪುಲೆ ಪನ್ಯ. ಐಕೋಸ್ಕರ ಒಂಜಿ ರಿಕ್ವೆಸ್ಟ್, ಸಿಗ್ನಲ್ ಅವು ಪನ್ಪುಜ ಲೈಟ್ ಒಂಜಿ ಬೋಡಿಗೆ ಆಪುಂಡು ಕತ್ತಲೆ ಮುಟ್ಟಿ ಅಂಚ. ಬೊಕ್ಕ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ. ಬಾಯ್ ಮಾತಾಡಕ್ಲ. ಏನು ಮೆಲ್ಲ ಆತಿರ್ಲ ಬುಲ್ಲೋಡ್ ಬುಲ್ಲೋಡ್. Thank you, ಬಾಯ್ ಮಾತಾಡಕ್ಲ. Next thank you.